ಕೊರೋನಾ ಲಾಕ್ಡೌನ್ ಹಿಡಿದಾತ್ರ ಸಂಕಷ್ಟಡು ಉಪ್ಪನ ಜನಕ್ಲಿಗೆ ಕುಡ್ಲಾ ನಿವಾಸಿ ಡೀಲ್ ಆಸಿಫ್ ತನ್ನ ಬಿ ಹ್ಯೂಮನ್ ಟೀಮ್ದ ಮೂಲಕ ನಿರಂತರ ಸಹಾಯ ಮಲ್ತೊಂದುಲ್ಲೇರಿ. ಮಾತ್ರ ದೇವರು ಮಾತ್ರ ಸರ್ವಧರ್ಮದಕ್ಲಿಲ್ಲ. ನಮ್ಮ ಊರದ ಪುದಾರಿಂಚನಮ್ಮ ಇಂದು ನೀರಲ್ಲನಾ ಬರ್ಪೆ ದೇವರ ನಟ್ಲೆ ಮಾತಾಡಿಲ್ಲ ಬೇತೆರ್ಲ ಉಳ್ಳೇರ ಮುಲ್ಲು
ಕೊರೋನಾ ಲಾಕ್ಡೌನ್ ಸಂಕಷ್ಟದ ದುಂಬುಳ ತನ್ನ ಬಡ ಜನಕಲ ಸೇವೆಡು ಇಂಬೆರನ್ನು ಜನಕಲು ದಾನಶೂರ ಕರುಣೆ ಪಡೆದು ಗುರುತು ಸಾಧಿತ್ತೇರಿ ಒವ್ವೇ ಜಾತಿ ಮತ ಧರ್ಮ ಪಕ್ಷ ತೂವಂದೆ ಅಗತ್ಯ ಉಪ್ಪುನಕ್ಲಿಗೆ ದಿಂಜ ಬಂಗಡು ಉಪ್ಪುನಕ್ಲಿಗೆ ಇಂಬೆರನ ಸಗಾಯ ಜನಸೇವೆ ಏಪಲ ತಯಾರಾದೆ ಉಪ್ಪುಡು ಇತ್ತೆ ಕೊರೋನಾ ದಂಚಿನ ಮಹಾಮಾರಿದಾತ್ರ ಜನಕುಲ್ಲ ಅವೆಟ್ಲ ದಿಂಜ ಬೆನ್ಪುಲ ವರ್ಗದ ಜನಕುಲ್ಲ ಬದುಕೆ ತತ್ತರ ಆಯ್ನಿರ್ದು ಬೊಕ್ಕ ಡೀಲ್ ಆಸಿಫೇರ್ನ ಕೊಡುಗೆ ದಿನಂಪ್ರತಿ ನಡ್ತೊಂದುಂಡು ದಿಂಜ ಬಂಗಡು ಉಪ್ಪುನ ಬೆನ್ಪುಲ ವರ್ಗಗ್ ಮಧ್ಯಮ ವರ್ಗಗ್ ಕೊರೋನಾದ ಲಾಕ್ಡೌನ್ ತೊಂದರೆಡು ಉಪ್ಪುನಕ್ಲಿಗೆ ದಿನ ಬಳಕೆದ ಸಾಮಗ್ರಿಲೇನು ಡೀಲ್ ಆಸಿಫೇರ್ನ ಮುತಾಲಿಕೆಡು ಬಿ ಹ್ಯೂಮನ್ ಟೀಮ್ ಜಾಗೆಗೆ ಪೋದು ವಿತರಣೆ ಮಲ್ತೊಂದುಲ್ಲೇರು ಜನಕುಲ್ನ ತುತ್ತುದ ಚೀಲನ್ನು ದಿಂಜಾವನ ಇಂಬೆರನ ಜನಸೇವೆ ನಿರಂತರವಾದ ನಡಪಡು ದೇವೇರು ಇಂಬೆರಿಗೆ ಏಪಲ ಅನುಗ್ರಹ ಮಲ್ಪಡು ಪಡೆದು ಜನಕುಲು ಇಂಬೆರನ ಸೇವೆಯನ್ನು ಗುರುತಿಸಾದು ದಾನಶೂರ ಕರ್ಣೆ ಪಡೆದು ಕೈ ಮುಗಿದು ಆಶೀರ್ವಾದ ಮಂತೊಂದುಲ್ಲೇರು ನಾನು ಧನ್ಯವಾದ ಬಂತೆ ದಾಳಿಯಿಂದ ಬಂದ ಬಡವರನ್ನ ಕಣ್ಣ ನೀರು ಒರೆಸಿನ ಒಂಜಿ ಇಂಕಲ್ನ MLA ಅದು ಉಳ್ಳೇರು ಆ ಜಾತಿ ಭೇದ ದಾಂತೆ ಒಂಜಿ ಸಹಾಯ ಮಂತೊಂದುಲ್ಲೇರು ಐತೊಟ್ಟಿಗೆ ಸೇರೊಂದು BV ಮಂದಕಲು ಅರ್ನ ಕರೆಗೆ ಹೋಗೊಟ್ಟದು ಒಂಜಿ ಎಂಕ್ಲೆಗೆ ಸಹಾಯ ಹಸ್ತ ನೀಡ್ತಾರೆ ಈ ಮೂಲ ಒಂಜಿ ಐನು ಇಲ್ಲಡೆ ಸ್ವಂತ ಕಾಸು ಪಾಡ್ದು ಇಂಕ್ಲೆಗೆ ಹೆಲ್ಪ್ ಮಾಡ್ತಾರೆ ಆಸಿಫ್ ಬಾಯಿನಕಲು ಐಕಾದ ಅಕ್ಲಿಗೆ ಹೃದಯಪೂರ್ವಕವಾದ ಇಂಕಲ ಧನ್ಯವಾದವನ್ನು ಇಂಕಲ ಅರ್ಪಣೆ ಮಂತೊಂದುಲ್ಲ ಅಕ್ಲಿಗೆ ಯಾಪಗಳು ಇಂಕಲು ಚಿರ ಋಣಿಯಾದ